ಎಲ್ಲ ಡ್ರಾಮಲೆಗ್ ಮಾತ ಪೋದು ಬಾರ್ಸಾಯರ ಸುರು ಮಲ್ತೆ. ಬೊಕ್ಕ ಅಣ್ಣೆರ್ನ ಎಲ್ಲೆಲ್ಲ ಪ್ರೋಗ್ರಾಮ್ಡ್ ತಬಲಾ ಬಾರ್ಸವನು, ಬಾಂಗೋ ಡ್ರಮ್ಸ್ ಮತ್ತು ಬಾರ್ಸವನು, ಇಂಚ ಆದ ಅದು ಉಪ್ಪುನಗ ಎನ್ನ ಅಣ್ಣೆರ್ ದಾದ ಮಲ್ತೆರ್ ಪಂಡ, ನಾಟಕಲೆಗ್ ಮ್ಯೂಸಿಕ್ ಹೊರೊಂದಿತ್ತೆರ್. ಫಾರ್ ಎಕ್ಸಾಂಪಲ್, ದಿವಂಗತ ಆನಂದ್ ಶೇಖರ್ ಆರ್ನ ನಾಟಕ, ದಿವಂಗತ ಶ್ರೀನಿವಾಸ್ ನಾಯ್ಕರ್ ಒಂದಿತ್ತೆರ್, ಆರ್ನ ಕನ್ನಡ ನಾಟಕ, ರಾ ಅಚ್ಚಣ್ಣ ಮಂಗಳೂರು ಒಂದಿತ್ತೆರ್ ಪಾಪ, ಆರ್ನ ಡ್ರಾಮಾ. ಈ ಡ್ರಾಮಲೆಗ್ ಮಾತ ಮ್ಯೂಸಿಕ್ ಆರ್ ಆರ್ ಒಂಜಿ ಪೊಸತನ ಐಟ್ ಕೊಂಡು ಬತ್ತೆರ್. ಇಂಚಿನ ಪೊಸತನ ಪಂಡ, ದುಂಬುದ ನಾಟಕದಕುಲು ಮಾತ old Hindi songs, old Kannada songs ಮಾತ ಅವೆನ್ ತುಳುಟು ಬರೆದು ತುಳು ತುಳು ನಾಟಕ, ತುಳು ನಾಟಕಕ್ಕೂ ಕನ್ನಡ ನಾಟಕ ಮಾತ ಆ ಟ್ಯೂನ್ಸ್ ಪಾಡೊಂದಿತ್ತೆರ್. ಎನ್ನ ಅಣ್ಣೆರ್ ದಾನೆ ಮಲ್ತೆರ್ ಪಂಡ, ಕ್ರಮೋಟು ಕಂಪೋಸ್ ಮಲ್ತಂದು ಆದೇ ಲಿರಿಕ್ಸ್ ಬರೆದು ಆರು ನಾಟಕಕ್ಕೆ ಮ್ಯೂಸಿಕ್ ಮಲ್ಪರೆ ಶುರು ಮಲ್ತೆರ್. ಅಪಗ ಡಾನ್ ಬಾಸ್ಕೋ ಹಾಲ್ಡ್ ಒಂಜಿ ನಾಟಕ ಆಪುನ ಪಂಡ ಮಲ್ಲ ವಿಷಯ. ಟೌನ್ ಹಾಲ್ ಆತಿಜ ಅಪಗ. ಆ ಟೈಮ್ ಡಾನ್ ಬಾಸ್ಕೋ ಹಾಲ್ಡ್ ಮೂಜಿ ಸ್ಟೇಜ್. ಆ ಮೂಜಿ ಸ್ಟೇಜ್ ಡ್ರಾಮಾ. ಅಣ್ಣೆರ್ ಮ್ಯೂಸಿಕ್ ಕೊರ್ತಿನ ಇಂಕ್ ಇನಿಕ್ಲ ನೆಂಪುಂಡು. ವಿಧಿ ತಂದ ವಧು ಪನ್ಪುನ ಒಂಜಿ ಕನ್ನಡ ಫಸ್ಟ್ ಡ್ರಾಮಾ. ಅಂಚನೆ ಎಂಕಲ್ನ ಕ್ರಿಶ್ಚಿಯನ್ ದಕ್ಲ ನಾಟಕೋಗ್ಲ ಮ್ಯೂಸಿಕ್ ಕೊರೊಂದಿತ್ತೆರ್. ಅಪಗ ಯಾನ್ ಸಾತಿ ಅದು ಪೋಂದಿತ್ತೆ. ಬೊಕ್ಕ ದಾನೆ ಮಲ್ತೆರ್ ಮೇರು ಪಂಡ, ಆ ಡೈರೆಕ್ಟರ್ ಶ್ರೀನಿವಾಸ್ ನಾಯ್ಕ ಪಂಡ, ವಿಚಿತ್ರ ಮಂಗಳೂರು ಆರ್ನೆ ಪುದ್ದಾರ್. ಆರ್ ಪಂಡೆರ್, ಒಂಜೆಟ್ ಮೇರೆ ಹೀರೋ ಆವಡು. ಸರಿ, ಏನನ್ನು ಹೀರೋ ಮಲ್ತೆರ್. ಮನಸೆಳೆದ ಮಾನಿನಿ ಪನ್ಪುನ ನಾಟಕ ಮೂಜಿ ಸ್ಟೇಜ್. ಐಟೆ ಎನ್ನ ಎಂಕಲ್ನ ಪಗೆತ ಪುಗೆದ ಪ್ರೊಡ್ಯೂಸರ್, ಡೈರೆಕ್ಟರ್, ಪ್ರೊಡ್ಯೂಸರ್ ಆನಂದ್ ಶೇಖರ್ ಎಂಕ ಪರಿಚಯ ಆಯಿನಿ ಅಪಗ. ಅಂದ ಕಾಲತ್ತಿಲೆ ಪನ್ಪುರ ಅಂಚ. ಆ ಮನಸೆಳೆದ ಮಾನಿನಿ ಯಾನ್ ಹೀರೋ. ಆರ್ ಕೆ ಮಂಗಳೂರು ನಿಕ್ಲೆ ಗೊತ್ತು ಪೇರವು. ಸಂಜೀವ್ ದಂಡಕೇರಿ ಆರ್ನ ನಾಟಕೋಡು ಆರ್ ಕೆ ಮಂಗಳೂರು ಇಜ್ಜಿಂದ ನಾಟಕನೇ ಇಜ್ಜಿ. ಪೊಂಜೋನ ಪಾತ್ರೋಡ ಆನಿ ಆರ್ ಕೆ ಬತ್ತೆರ ಪಂಡ ಸಿನಿಮಾ ಲ್ಯಾಂಡದ ಕಲ್ಪನಾ ಬತ್ತಿಲೆಕ್ಕ. ಆ ಟೈಪ್ಡ್ ಆ್ಯಕ್ಟಿಂಗ್ ಮಲ್ತೊಂದಿದ್ದೆ. ಆರ್ ಹೀರೋಯಿನಿ, ಆನಿ ಹೀರೋ. ಆ ಇಂದೆಕ್ ಮೇರ್ ಕಂಪೋಸ್ ಮಲ್ತಿನ ಪದ ಒಡೆ ಮುಟ್ಟ ಫೇಮಸ್ ಆಂಡ್ ಪಂಡ, ಮೇರ್ನ ಪದಕ್ಕೊಲೆಗೋಸ್ಕರ ನಾಟಕ ಮೂಜಿ ನಾಲ್ ಶೋ ಡಾನ್ ಬಾಸ್ಕೋಡ್ ಆಂಡ್. ಮನಸೆಳೆದ ಮಾನಿನಿ ಆಯ್ತಾ ಒಂಜಿ ಪದ. ಅಪಗ ಈ ಗ್ರಂಟಿಕ್ ಗ್ರಂಡಿಂಗ್ ಇಂದು ಎಂಚಿನ ಟೇಪ್ ರೆಕಾರ್ಡರ್ ಬೈದು. ಆ ಟೇಪ್ ರೆಕಾರ್ಡರ್ ಯಾನ್ ಸುರುಕು ರೆಕಾರ್ಡ್ ಮಲ್ತದು ಅವೇನ್ ಬೊಕ್ಕ ಎನ್ನ ಮಿತ್ತೆ ಮಲ್ತೀನಿ ಪಂಡ, ನಾಟಕ ಯಾನೇ ಆ್ಯಕ್ಟ್ ಮಲ್ಪುನು, ಎನ್ನ ಪದಕ್ಕೆ ಯಾನ್ ಆ್ಯಕ್ಟ್ ಮಲ್ಪುನು. ಕಾಳಿದಾಸನ ಶಕುಂತಲೆಯಲ್ಲ, ದೇವಲೋಕದ ದೇವತೆಯಲ್ಲ, ಶ್ಯಾಮನು ಕಂಡ ರಾಧಿಕೆಯಲ್ಲ, ರಾಮನು ಕಂಡ ಜಾನಕಿಯಲ್ಲ, ಯಾರಿವಳು, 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 ಕಾಳಿದಾಸನ ಶಕುಂತಲೆಯಲ್ಲ. ಆ ನಿನ್ನ ಬಳೆಗಳ ಝೇಂಕಾರ ಝಂಝಣ, ಕಾಮನ ಬಿಲ್ಲಿನ ಸೀರೆ ಹೆಣ್ಣೆ. ಆ ನಿನ್ನ ಬಳೆಗಳ ಝೇಂಕಾರ ಝಂಝಣ, ಕಾಮನ ಬಿಲ್ಲಿನ ಸೀರೆಯ ಹೆಣ್ಣೆ, ಜಡೆಯಲಿ ತಾರೆಯ ಮುಡಿದಿರುವಾಕೆ, ಜಡೆಯಲಿ ತಾರೆಯ ಮುಡಿದಿರುವಾಕೆ, ನೀನಾರು ಬಿಂಕದ ಹೆಣ್ಣೆ. ಓ ಯಾರಿವಳು, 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 ಯಾರಿವಳು. ಕಾಳಿದಾಸನ ಶಕುಂತಲೆಯಲ್ಲ, ಈ ಹಾಡನ್ನು ನೀವು ಕೇಳಿದ್ರಿ. ಇದು ಯಾಕೆ ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೇನೆ ಅಂತ ನಿಮಗೆ ಅನಿಸಿರ್ಬೋದು. ಯಾಕಂದರೆ ಆ ಕನ್ನಡ ಡ್ರಾಮಾದಲ್ಲಿ ನಾನು ಹೀರೋ ಆಗಿ ಮೊಟ್ಟ ಮೊದಲನ ಬಾರಿಗೆ ಒಂದು ಸ್ಟೇಜಿಗೆ ಬಂದು ಹೀರೋ, ನನ್ನ ಹೀರೋಯಿಸಮ್ ತೋರಿಸಿದ್ದೆ.